शैलेश अन्ने बत्तीर हाय हाय शैलेश अण्णा काय चाललार बेले पुरांडे शैलेश अण्णा बेले अंडे गाड़ी येता ಗಾಡಿಗೆ 55 ಬೇಲೆ ಹ್ಯಾಂಡು ಪನೊಂದುಲ್ಲೇರು ಇರ್ನಾಂಡೆ ಎನ್ನಲ ಬೇಲೆ ಹ್ಯಾಂಡು ಬೇಲೆ ಹ್ಯಾಂಡಿ ಬರ್ಸೊಂಡೆ ಅಂದೆ ಅಂದಂದು ಲೈವ್ ಬತ್ತಿನಕ್ಕೆ ಥ್ಯಾಂಕ್ಸ್ ಶೈಲೇಶ್ ಅಣ್ಣಾಗ ಗಾಡಿ ದಾನೆ ಕೊರ್ಪುನ್ಗೆ ಗಾಡಿ ಕೊರ್ಪು ನಾವು ವೀಡಿಯೋ ಉಂಡತ್ತೆ ವೀಡಿಯೋ ತೂಲೆ ಗೊತ್ತಾಪುಂಡು ವೀಡಿಯೋ ತೂಲೆ ಗೊತ್ತಾಪುಂಡಿರಿ ಬರ್ಷ ಕಮ್ಮಿ ಇನ್ನು ಬರ್ಷ ಇಜ್ಜಿ ಕಡಿಮೆ ಇನ್ನು ಬರ್ಷ ಫುಲ್ ಕಡಿಮೆ ಬಯ್ಯಾಡಂತೆ ಬತ್ತಂಡು ಪಗೆಲ್ಲ ಪೂರ ಬರ್ಸಾನೆ ಇದ್ದೀನಿ ಅಕ್ಕ ಇಜ್ಜಾರ ಹಾಗೆ ಉಲ್ಲೋಲು ಉಲ್ಲೋಲು ಶಿವಾನಂದ ಶಿವ್ ಫಸ್ಟ್ ಲೈಕ್ ಓಕೆ ಓಕೆ ಶಿವ್ ಥ್ಯಾಂಕ್ ಯು ಲೈವ್ ಬತ್ನಾಯ್ಕ ಥ್ಯಾಂಕ್ ಯು ಶೈಲೇಶ್ ಎಂದೇ ಪನೊಂದುಲ್ಲೇರು ಇರುವ ಜನ ಹೈಡುಲ್ಲೇರು 21 ಜನ ಉಲ್ಲೇರು ಶಿವ ನಸಂಡ ಶಿವು ಊಟ ಆಯ್ತಾ ಲೈಕ್ ಕೊಡ್ತೇವೆ ಪನೊಂದುಲ್ಲೇರು ಶೈಲೇಶ್ ಅನ್ನಿ ಓಕೆ ಓಕೆ ಥ್ಯಾಂಕ್ ಯು ಶೈಲೇಶ್ ಅಣ್ಣ ಇಜ್ಜಿ ನನ್ನ ಅವಡು ನಿನ್ನ ಆಡಾಕೆ ನಂದುಲೆ ಶಿವು ಎನ್ನ ಆತುಜ್ಜಿ ಶಿವು ನನ್ನ ಅವಡು ಸತೀಶ್ ಅನ್ನೆ ಬತ್ತೇರು ಹಾಯ್ ಸತೀಶ್ ಅಣ್ಣ ಎಂಚೊಲ್ಲಾರು ಲೈಕ್ ಕೊರಿಯರಿಗೆ ಸತೀಶ್ ಅನ್ನೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣ ಬೊಕ ಎಂಚೊಲ್ಲಾರು 15 ಜನ ಹಿಡ್ಡುಲ್ಲೇರು ಕಮೆಂಟ್ ಪಾಡ್ಲೆ ಇತ್ತೆ ಕ್ರಿಕೆಟ್ ಗೊಬ್ಬುದು ಬತ್ತೀನಿ ಆತೆ ಓ ಇತ್ತೆ ಗೊಬ್ಬುದು ಬತ್ತೀನಿ ರಾತ್ರಿ ತೋಜಿನ ಮಾರ ನಿಕ್ ಕ್ರಿಕೆಟ್ ಗೊಬ್ಬರ ನನ್ನಂತೆ ಗೊಬ್ಬುದು ಅಲ್ಲಿ ಶಿವು ನನ್ನಂತೆ ಗೊಬ್ಬುದು ಅಲ್ಲಿ ಶೇಖರ್ ಕಾಂಚಾನ್ ಏನೇ ಮಾರೆ ಕೇನಂದುಲ್ಲೇರು ಏನೇ ಮಾರೆ ಪಂಡ ದಾದ ಮಾರ ದಾದನಕ್ಕೆ ಎಂಡೇರಾರು ಸತೀಶ್ ಅನ್ನಿ ಸೂಪರ್ ನಿಗುಲು ಎಂಚ ಉಲ್ಲಾರು ಪೂರ ಎಂಕುಲು ಹುಷಾರುಲ್ಲ ಸೂಪರ್ ಉಲ್ಲ ಸತೀಶ್ ಅಣ್ಣ ಕತ್ತಲೆ ಆಪುನ ಮುಟ ಗೊಬ್ಬುನ ಪನೊಂದುಲ್ಲೆ ಶಿವು ಮಸ್ತ್ ಜನ ಉಲ್ಲರೆ ಗೊಬ್ಬರ ಎತ್ತೆ ಶಿವು ದುಂಬುದ ಲೆಕ್ಕನೆ ದುಂಬು ಜನ ಫುಲ್ ಇಪ್ಪೇದನತ ಇತ್ತೆಲ ಅಂಚನೆಲ್ಲರ ದಾದೆ ಕಜಿಪೂಕೆ ನಂದುಲ್ಲೇರು ಶೈಲೇಶ್ ಅನ್ನಿ ಟೊಮೆಟೊ ಸಾರು ಬತ್ತೇರು ಬತ್ತಲ್ ಮೊಲ್ ಬತ್ತಲ್ ಟೊಮೆಟೊ ಸಾರ್ಗೆ ಶೈಲೇಶ್ ಅಣ್ಣ ಆಂಡೆ ವನಸ್ ದಾದ ಸ್ಪೆಷಲ್ಗೆ ನಂದುಲ್ಲೇರು ಸತೀಶ್ ಅನ್ನಿ ವನಸ್ ನನ್ನ ಹೊಡಿ ಸತೀಶ್ ಅಣ್ಣ ಇನ್ನೆಂತ ತಡ ಜನ ಆಪುಂಡು ಇತ್ತೆ ಪನಂದುಲ್ಲೆ ಶಿವು ಎಂಗ್ಲಂಜಿ ವಿಡಿಯೋ ಲೈಕ್ ಕೊರವಾ
ಮತ್ತೆ ವಿಡಿಯೋ ಪಾಡ್ದ ಬೈಯಡ್ ಎಂಡೆ ಜಗತ್ತು ಜಾಗ ಬರ್ಸ ಉಂಡಕ್ಕೆ ನಂದುಲೆ ಶಿವು ಬರ್ಸ ಇನಿ ಕಡಿಮೆ ಶಿವು ಬರ್ಸಿದ್ದು ಪಲ್ಕಿರಿ ಇನಿ ಅಂತೆ ಬಲ್ಕಿರಿತ್ತು ಬಯ್ಯಡಂತೆ ಬರ್ಸ ಬತ್ತಂಡು ಬೊಕ್ಕ ಬರ್ಸ ಬೊಲ್ಪುಗಿತ್ತು ಬೊಕ್ಕ ಬರ್ಸನ ಹೆಜ್ಜಿ ಈಗಿನ ಶಿವನಂದ ಕಜಿಪ್ಪು ಇಲ್ಲಡು ಇನಿ ಬರ್ಸ ಇಜ್ಜಿ ಅತ್ತೆ ಅಣ್ಣ ಅಂದಿಯ ಸತೀಶ್ ಅಣ್ಣ ಇನಿ ಬರ್ಸ ಇಜ್ಜಿ ಲೈಕ್ ಕೊಡ್ತೆ ಫಸ್ಟ್ ಲೈಕ್ ಎನ್ನನೆ ಪನೊಂದುಲೆ ಶಿವು ಓಕೆ ಓಕೆ ಥ್ಯಾಂಕ್ ಯು ಶಿವು ಅಕ್ಕನಕ್ಕೆ ಉಳ್ಳೇರ ಶಿವು ಶೈಲೇಶ್ ಅನ್ನಕ್ಕೆ ಏನಂದ್ರೆ ರವು ಏರು ಶಿವು ಒಂದು ಅವು ಮಾರನ ಮಾಮಿನ ಅವು ಏರು ಶಿವು ಊಕೆ ಏನಂದ್ರೆ ಅಲ್ಲಂಬೆ ಶಿವು ನೀನು ಶೈಲೇಶ್ ಅನ್ನಕ್ಕೆ ಏನ್ಡೇರು ನಿಕ್ಕೊಂತೆ ಕೈತಾಲ್ದಾರು ಆರಡು ಆಡಕ್ಕೆನ್ನೇನೆ ಅನ್ನ ಮಾಡಕ್ಕೆನ್ನೆ ನಾನು ಶಿವು ನಿಕ್ಕೊಂತೆ ಮುಟ್ಟಾಪುಂಡಾರವ ಓ ಬನಂದುಲ್ಲೇರು ಶಿವನಂದ ಪಾತೆರು ಅಂದ ಯಾನ್ ಆಯನ ಮಾಮಿ ನಮಗೆ ಲೈವ್ಡು ಇತ್ತಿನ ಆಯನೇ ಪನೊಂದುಲ್ಲೆ ಓಕೆ ಓಕೆ ಶಿವು ನಿಗುಲು ಉಡುಪಿ ಆಕೆ ನಂದುಲ್ಲೆ ಕರಂಚಾನ್ ಅಂದಿ ಎಂಕುಲು ಉಡುಪಿ ಶೈಲೇಶ್ ಅಣ್ಣ ಅಲೆ ಆಯ್ ಪಂಡೆತುಲೆ ಅಂದೆ ಯಾನ ಆಯನ ಮಾಮಿನ ಮಗೆ ಲೈವ್ಡು ಇತ್ತಿನ ಆಯನ ಭಯಂಕರ ಮಾರ ಶಿವು ಶೈಲೇಶ್ ಅಣ್ಣ ತುಯರ ಶೇಖರ್ ಅಂಚಾನ್ ಓಲುಕೆ ನಂದುಲ್ಲ ಕಾರ್ಲ ಲೈಕ್ ಕೊರ್ಜರ ಲೈಕ್ ಕೊರ್ಲ ಅಣ್ಣ ಕಾರ್ಕಳ ಸತೀಶ್ ಅಣ್ಣ ಉಳ್ಳಾರ ಶಿವನಂದ ದಾದ ಕಜಿಪ್ಪು ಮಲ್ದೇರಮ್ಮ ಅದು ಜನ ಉಳ್ಳೇರು ಕಮೆಂಟ್ ಪಾಡ್ಲಪ್ಪ ಏರುಳ್ಳರು ಅದೇ ಸ್ಪೆಷಲ್ ಅನ್ನ ಆಕೇನಂದ್ರೆ ಸತೀಶ್ ಅನ್ನೆ ಟೊಮೆಟೊ ಸಾರು ಇರೇಗಿನ ಕಜಿಪ್ಪು ನಂಗೆ ಟೊಮೆಟೊ ಸಾರು ಸತೀಶ್ ಅನ್ನ ಇರೇಗಿದಾದ ಸತೀಶ್ ಅನ್ನೆ ದಿನಕ್ಕೊಂದು ಇಂದು ಪ್ರೊಫೈಲ್ ಪಿಕ್ಚರ್ ಚೇಂಜ್ ಮಾಡ್ತಂದಿಪ್ಪರು ಮಾಲೆ ಒಂದು ಈರೇನಂದು ಆರೇನಂದೆ ನೀ ಡಿ ಪಿ ಚೇಂಜ್ ಉಂಟು ಸತೀಶ್ ಅಣ್ಣನ ಪುರಾಣಿ ಫಸ್ಟ್ ಬಣ್ಣ ದಾಸವಾಳದ ಇತ್ತು ಅದನ್ನ ಚೇಂಜ್ ಇತ್ತು ತೋಡೆ ಬಣ್ಣ ಏನ ನಾವು ಫೋಟೋ ಚೇಂಜ್ ಇತ್ತು ಇನಿ ಫೋಟೋ ವ್ಯತ್ಯ ಉಂಡು ಆರೇನ ನಾನು ಫೋಟೋ ಸತೀಶ್ ಅಣ್ಣ ಉಳ್ಳರೇ ಅದು ಉಳ್ಳೇರಿಯ ಅಂಚತ್ತಿಯಾ ಅರೆ ನಮ್ಮನೆ పోపు చేయరు పనంది పోపు చేయరు సతీష్ అన్ని పాప నెట్వర్క్ ఇచ్చింది ఎంకే పోపు ఇంట్లో పోపు కోడెల అంచనా నీడల పనార వస్తుంది ఇది పోయింది ఒక నెట్వర్క్ కోడె అందు మారే కోడెల తొమ్మిది అంచనా అవుతుంది ಇನ್ನೈತೆ ಅಂತ ದೂರ ಅಡುಲ್ಲೆ ಜಾಲ್ಡು ಮೊಯ್ನಟೆ ಬಲ್ಲೆಡು ಬೋಲ್ ಬಲ್ಲೆ ಅವು ಒಂಜಿ ಕಮ್ಮಿಡು ಉಂಡು ಅತೆ ಕಾರ್ಲಾಡು ಓವಿಯೇ ಟೊಮೆಟೊನೆ ಕಮ್ಮಿಡು ಇಪ್ಪುನು ಏಕೆ ಟೊಮೆಟೊ ಎಂತರದ ಅರ್ಧ ಕಿಲೋ 10 ಮುಜ್ಜಿ ಬೊಕೆಂಚಿನ ಕಮ್ಮಿ ಶಿವ ಪೋಯನಾ ಓ ಶಿವ ಇಜ್ಜಾನ ಶೈಲೇಶ್ ಅನ್ನ ಇಜ್ಜಾರ ಇಜ್ಜರು ಒರಿಯೇಪ್ನು ಮಿತ್ತು ಒರಿಯೇಪ್ ಶೇಖರ್ ಅಂಚನ್ ಇಜ್ಜಾರೆ ಸತೀಶ್ ಅನ್ನ ಒರಿಯೇಪು ನಾನು ಎರಡು ಜನ ಅಲ್ಲೇರು ಅವು ಎನ್ನನೇ ಫೋಟೋ ಅನ್ನ ಬಂದ್ರೆ ಅಂದೇ ಅವು ಇರೇನಾ ಸೂಪರ್ ಉಲ್ಲಾರ ಇರು ಸೂಪರ್ ದಾದಣ್ಣ ಕಜಿಪ್ಪು ಅಮ್ಮ ಎನ್ಸೇರ್ಲೇರು
ಮೊಬೈಲ್ ಹಿಂಗೆ వచ్చి ಅನ್ನ ನಿಂಗೆ ತೋರಿಸು. జనాలు లేరు. ಮೀನಕ್ಕ ವನಸುಗ್ ಬಲ್ಲೇಪುರ ಮೀನಕ್ಕ ಏನು ಮೀನನ್ನ ಮೀನಕ್ಕ ಮೀನನ್ನ ಅವರೇ ಒಂದು ಮೀನನ್ನ ಅಂದೆ. ಈ ಮೀನಕ್ಕ ಮೀನನ್ನೇ ವನಸುಗ್ ಪೋಡ್ಗೆ ಪುಯ್ ಪುಯ್ పోయి ಬರ್ಪೆತ್ತ ಏನ ಮೀನಿಗೆ ಏನು ಮೀನು ಏನು ಮೀನು ಕನ್ನದೇರು ಮೀನನ್ನ ದಾದ ಮೀನು ಅರೆ ನಾನೊಂದು ಜೋಕ್ ಇಟ್ಟಿದ್ದು ಅವರೇ ಒಂದು ಮೀನನ್ನ ಅಂದು ಹಿಂದೆ ಎಂಗ್ಲಾಗಿತ್ತು ಮೀನನ್ನ ದಾದ ಮೀನನ್ನು ಕೂಡ ಏನು పజ్జి మీన్ అందుకని కూడా ఈయన వచ్చి మీనుకి ఇంకా ಅವು ಈ ಕೊಡೆಗೆ ನನ್ನ ಪೊಡಿ ಮೀನಿಗೆ ಇಡೀ ಮೀನು ಇತ್ತುಜೆ ಪೊಡಿ ಮೀನಿಗೆ ಅರೆ ಕಿನ್ನ ಕಿನ್ನ ಮೀನು ಅನ್ನೋಲ್ಲ పొడి మీను పండ పొడి మీంద పొడి ఉండదు ಅಂತ ಅತ್ತಿಯಾ ಕಿನ್ನ ಕಿನ್ನ ಮೀನು ಇಲ್ಲ ಕಿನ್ನ ಕಿನ್ನ ಅಂದಿಯಾ ಬೆರಕ್ಕೆ ಎಪ್ಪುಂಡು ಬೆರಕ್ಕೆ ತಾವು ಕಿನ್ನ ಕಿನ್ನ ಮೀನು ಉಂಡತ್ತೆ ಕಾರ್ಲಾಡು ಆ ಬೆರಕ್ಕೆ ಮಾರ್ರೆ ಎಂಚಿನ ಮೀನ ಮಾರ ಒಂದೊಂದು ದಿನ ದಾದಾ ನಂಜಿ ಮೀನು ಅರ್ಜೆಂಟ್ ಆ పొడి ಮೀನು ಅರಬ್ಬಿ ಸಮುದ್ರ ಇಪ್ಪುನು ಕೆಂಡ ನಿಕ್ ಪುರ ಗೊತ್ತು ಜಾವು ಅಂದಪ್ಪ ಬೇತೆಲ್ಲ ಸಿಕ್ಕುಜಿ ಅರಬ್ಬಿ ಸಮುದ್ರ ಪೋಡು పొడి ಮೀನು ಎಲ್ಲ ಪೋಪ್ ಇರ್ತೆಯ ಬೇಲೆ ಸಿಕ್ಕೋನಾರ ಮಲ್ಪೆ ಎಂಕ್ಲೆ ಕೈತಲತ್ತೆ ಅಂದಂದು ನಿಗ್ಲೆ ಕೈತಲ್ಲ ಮಲ್ಪೆ ಈರಿಪ್ಪುನು ಮೂಲು ಪೆರ್ಟುರ್ದು ಮಲ್ಪೆ ಪೊಯ್ ಪೊಯ್ ಅಮ್ಮ ದಾದ ಅಂತೀರು ಸತೀಶಣ್ಣ ಒಣಸ್ ಮಲ್ತಂದ್ರೆ ಮೀನತ್ತ ಮಲ್ಪೆಗೆ ಬೇಗ ಪೋಡತೆ ಬೇಗ ಬೇಗ ಪೊಂಡ ಮೀನ್ ಕಣಾರ ಲೇಟ್ ಪೊಂಡ ಬೊಕ್ಕ ಮೀನ್ ಇಪ್ಪು ಜೋಡು ರೇಟ್ ಜಾಸ್ತಿ ಬರ್ತೀನಿ ಬಾಯಿಗೆ ಪಾರನೆ ಆಗ್ತಿತ್ತು ಪೊಯ್ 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 ಅಲ್ಲೇ ಪೊಯ್ നമ്മുടെ സ്വന്തം നമ്മുടെ കാർ ബറിത്തിണ്ട സ്പിക്ഷു ബറിത്തിണ്ട കാർ ഉണ്ട് അഞ്ചത്തിയാ ഇത് ബസ് എത്താ ബൈക്കിൽ പോപ്പിനേക്കില്ല പിക്ചർ പോപ്പിനേക്കില്ല വ്യത്യാസിട്ടുന്നട്ടാ ಇದು ಜೋಕ್ಲಿ ಬರ್ಪತ್ತೊಂದು రెండు ಜನ ಉಳ್ಳೇಗಿ ಏನು ಗೊತ್ತಾನೆ ಇವು ಅಣ್ಣನಕ್ಲ ಒಂಜಿ ಬಲ್ಲೆ ಒಂಜಿ ಲೈಕ್ ಜನ ಲೈಕ್ ಕೊರ್ಲಿ ಬೇಗ ಪೋಂಡೆ ಎಡ್ಡೆ ಮೀನ್ ತಿಕ್ಕೊಂಡು ನಂದಿಯ ಬೇಗ ಪೋಂಡೆ ಎಡ್ಡೆ ಮೀನ್ ತಿಕ್ಕೊಂಡು ನಾನೇರು ಪೋದಿತ್ತು ಎಂಗ್ಲು ಬಲೆ ಕೊನಾರ ಪೋತಾರ ಎಂಗ್ಲು ಪೋತು ಮಂಡ ಮೀನು ಗಂದತ್ತು ಒಂದು ನಟ್ಟು ಕಣಾರ ಪೋತುನು ಬೊಕ್ಕ ಅಲ್ಪ ಪೋಯ್ ಎಂಗ್ಲು ಪೋನ ಆಡೆ ಪೋನ 12 ಗಂಟೆ ಆತುಂಟು ಬೊಕ್ಕ ಮೀನ್ ಇತ್ತು ಬಂಗುಡೆ ಕೊನತ್ತಿತ್ತ 50 ರೂಪಾಯಿಗೆ 300 ರೂಪಾಯಿಗೆ ನಲ್ಪ ಬಂಗುಡೆ ಕೊಡ್ತಿತ್ತೇರು 2 ಜನ ಇತ್ತ 20 ರೂಪಾಯಿ ಪಾಲ್ ಮಲ್ತ ದೀಪಾವಳಿ ಟೈಮ್ ಪೋಪೇರು ಕೆಲವು ಜನ ಪೋಪೇರು 2 ಜನ ಪೋಪೇರು 2 ಗಾಡಿ ಪೋಪೇರು ಪಾಂಡೆ ಕೂಡ ಫ್ರೆಶ್ ಮೀನು ನಮಗೆ ಇಂಜು ಕೂಡ ಹೋದಾ ಇದು ಮೀನಿಗೆ ರೇಟ್ ಜಾಸ್ತಿ ಆಯ್ತಾ ನಮ್ಮನೆ ಬತ್ತಂದ ದುಡ್ಡು ಕೊರಡು ಇರೆ ಡೆಂಜಿ ಪತ್ತರನೆ ಪೋಡಿಗೆ ಮಗ ಮೀನ್ ಪತ್ತರ ಏನು ಮರ್ಯಾದೆ ಇಪ್ಪ ನಮ್ಮದು ಅಂದೆ ಡೆಂಜಿಗೆ ಪೋಡಿನ ನರಮ್ಮನಿ ಮಗ ಮೀನ್ ಪತ್ತಾರ ಎಲ್ಲ ಡೆಂಜಿ ಬುರಜಿ ಮಲಮಲ್ಲ ಡೆಂಜಿ ಅಂದ ಪತ್ತು ಇರೆ ಮಲಮಲ್ಲ ಡೆಂಜಿಲೆ ಪತ್ತು ಮಾತ್ರ ಬೇಕಾ ಡೆಂಜಿಲೆ ಪತ್ತು ಅಡ್ಡೆಸಿ ಸತೀಶನ ಮೀನು ಬರ್ಪುಂಡ ನಿಖಿಲ್ ನಲ್ಪ ಗಾಡಿಡು ಅದು ನಿಖಿಲ್ ಪೇಂಟ್ ಐಬೋದು ಕೊನೋಡ ಎಂಕ್ಲೆನ್ಸಿ ಬರ್ಪುಂಡು ಎಂಕ್ಲೆನ್ಸಿ ರಿಕ್ಷಾ ಬರ್ಪುಂಡು ಮೀನ್ದ ರಿಕ್ಷಾ ಬೈಕ್ ಮೀನ್ದ ಗಾಡಿ ಬರ್ಪುಂಡು ದುಡ್ಡೊಂಜಿ ಬಗ್ಗೆ ಮೀನ್ದ ಗಾಡಿ ಆತು ಮೀನು ಸೆಲ್ ಕೊನಪ್ಪನ ಗಾಡಿ ಮೀನ್ದ ಗಾಡಿ ಬಂಡೆ ಇನ್ನು
ನುಂಗೆಲ್ ಮೀನ್ದಾಕ್ಲ ಬರ್ಪೇರಿ ಇಲ್ಲ ಇಲ್ಲ ಇವು ನುಂಗೇಲ್ ಮಿಂದ ಗಾಡಿ ಬರ್ಪುಂಡು ಅಕ್ಕ ಸ್ಕೂಟಿ ಬರ್ಪುಂಡು ಗಾಡಿ ಇಂಚಿನ ಅಂದಿಗೆ ಅಲ್ಪಲ್ಲ ಬರ್ಪುಂಡಿಗೆ ದೊಡ್ಡಂಜಿ ಬಗ್ಗೆ ತುಂಡ ಮೀನು ಡೈಲಿ ಉಂಡತೆ ಇತ್ತಕ ಮೀನು ಕೊನತ್ತಲ್ಲ ಅಸಲ ಅಂದಿಯ ₹100 ₹4 ಜಾಸ್ತಿ ಜನ ಇತ್ತನಲ್ಲ ಅಂದಿ ಇತ್ತೆ ಕೆಜಿ ಲೆಕ್ಕ ನೆಟ್ಟೆ ಬರ್ಮಗಳ ಕೇಜಾ ನಗಲ ಕೆಜಿ ಹತ್ತಳು ಇಂಚಿನ ಅಗ್ಲಿ ಇಂಚಾನೆ ಕೊರ್ಪೇರು ಕೊಡ್ಪೇರ ₹100 ಇಂಚ ಕಾರ್ಲಾಡು ಪೂರ ಕೆಜಿ ಲೆಕ್ಕ ಏನು ಅಮ್ಮನ ದಾದನ ಕೇಂದಿರಿ ಅರೆ ಗೊತ್ತಾಯ್ತು ಅಂದಿಯ ಅಮ್ಮ ದಾದನ ಪಿರಿಸ ಕಿಶನ್ನ ಅಮ್ಮ ಒಳ್ಳೆಯರಿಗೆ ಕುಲವಂದೇರಿಗೆ ಕೇಂಡರಾ ಯಾನೆ ಬನ್ನಿ ಕುಲವಂದೇರಂದು ಕುಳ್ಳಂದೇರು ಜೈದೇರ ನೀರಿಗೆ ಗೊತ್ತು ಎಂಕ ಗೊತ್ತಾಗ್ನತ್ತ ಇರೇನು ಬಲ್ಬೆ ಅಂತಾರ ತೋಜಿನ ಎಂಕ ಅವಳು ಅಲ್ಲ ಸತೀಶ್ ಅನ್ನ ಅವಳು ತೂವೊಂದುಲ್ಲೆ ರಿಂಚಿ ಅಯ್ಯೋ ದೇವ ಒಣಸಾಂಡ ದುಂಬಿಕೆಂಡು ಮೀನು ಹತ್ತೀನಿ ಕಜ್ಜಿತ್ತು ಒಣಸಾಂಡ ಇಟ್ಕೊಡು ಸಾಂಡಿಗೆ ಯಾರು ಮೀನಂಡ ಬೇಗ ಒಂದು ಪೇರ್ಗೆ ಎಲ್ಲ ಲೆಕ್ಕನೆ ಈ ರೀತಿ ದೋಸೆಯಿಂದ ಬರ್ತೀನಿ ತೊಡೆ ಒಣಸ್ಕೊಂತೀನಿ ನಾಲ್ಕು ಜನ ಉಳ್ಳೇರು ಉಂಟು ಬೊಗ್ಗಿ ಎಂಚ ಉಂಡು ಅಣ್ಣ ದಾದೆ ಬೋಗಿ ಬೊಗ್ಗಿ ಓ ಬೊಗ್ಗಿ ಬೊಗ್ಗಿಯಾ ಏನಕ್ಕೇನು ಬೊಗ್ಗಿ ಎಂಚ ಉಂಡು ಅಣ್ಣ ಆಕೇನು ಅವು ಹುಷಾರಿ ಜನ ಇತ್ತು ನಾವು ಕೆನ್ನೇನ ಅರೀನ ಅವು ಗೊತ್ತುಂಡರೇಗೆ ಯಾನಂಜಿ ವೀಡಿಯೋ ಒಂದು ಮಾಡ್ತಾವೆ ಎತ್ತು ವರ್ಷ ನಾವು ಮಧ್ಯಾಹ್ನ ಸುಡ್ಡೆತ್ತು ನನ್ನ ಬಗ್ಲಿ ಕೊನದ ಬೈದು ನಂದು ಅವ್ವ ಅವು ಇಪ್ಪಡು ಗೆಸ್ ಮಂತೆ ಅವಣ್ಣ ಬೊಗ್ಗಿ ಎಂಚ ಒಂಜಿ ಬೊಗ್ಗಿ ಹುಷಾರುಂಡಣ್ಣ ಒಂಜಿ ಬಗ್ಗಿ ಸೈಡ್ ಒಂಜಿ ಬೊಗ್ಗಿ ಹುಷಾರುಂಡು ಅಂಚೆ ಇಪ್ಪು నేను ಗೆಸ್ ಮಾಡ್ತೀನಿ ಗೊತ್ತಜ್ಜಿ ಅಂದಂಡ ಅಂದು ಬನ್ನೇರ ಯಾರು వీడియోడు పాడుతున్న బొగ్గి సైద్దుల అలెక్స్ మస్తు వచ్చాడు బొగ్గి కరియా బొగ్గి ಎತ್ತು ವರ್ಷ ಅಲ್ಲಿಗೆ ಏತು ವರ್ಷ ವರ್ಮಾನ ನಮ್ಮ ಮಧ್ಯಾಹ್ನದ ವರ್ಮ ವರ್ಷ ಅತ್ತ ಅಪ್ಪಗ ಪತವ ಇದನ್ನ ತಲೆ ಮಸ್ತ್ ವರ್ಷ ಅಂತ ಬೊಗ್ಗಿ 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 ಪೋಂಡು ಬಗ್ಗಿ ಸೈದ್ದಲ್ಲ ಪಾಪ ಅಲ್ಲಿ ಮಸ್ತ್ ಬಂಗ ಮತ್ತ ಅಕ್ಕ ರೇಜಿನ ಮೀಪದು ಪ್ರಪುರ ಮಂತ್ ತಿಂತ ಮುಕ್ಕನ ತಾಯ ಆಂಡತ್ತ ಮುಕ್ಕ ಸೈತಲ್ಲ ಸತ್ಯನಕ್ಕೆ ಏನುಂಡತೆ ಪಾತೀರ್ನ್ಯಾ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡ ನಿಗ್ರಹಣ ಇಲ್ಲದ ನಾಯಿ ಅನ್ನ ಅಂದಿ ಅವೇ ಅಂದಿ ಅವೇ ಸೈದುಂಡು ಅವು ಸೈದುಂಡಿ ನಾಯಿ ಸೈದುಂಡಾಕಿ ಮಸ್ತ್ ಪ್ರಾಯ ಅಂಡು ವಿಡಿಯೋ ಪಾಡ್ದಿನತ್ತೆ ಅವು ಸೈದುಂಡು ಅವು ಸೈದುಂಡು ಅವು ಸೈತು ಒಂಜಿ ವಾರ ಆಂಡ ಅಂದು ಒಂಜೆರಡು ಜಾಸ್ತಿ ಅಂಡು ಹುಷಾರಿಜ್ಜಂಡು ಆಂಡಲ್ಲ ಒಂಜಿ ವಾರ ಕರಿಂಡಿ 2 ವಾರ ಆಂಡ ಅಂದು ಮಸ್ತ್ ಪಾಪ ಎಲ್ಲಿ ಜೋಕ್ಲಕ್ಕನ ಚಾಕ್ರಿ ಮಂತೊಂದಿತ್ತವ ಪೂರ ಮಸ್ತ್ ಬಂಗಂತ ಪ್ರಾಯ ಅಂಡತಿ ಅವು ಸೈತಲ್ಲ ಅಲ್ಲಿ ಬೊಕ್ಕ ಮುಲೊಂಜಿ ಬೊಗ್ಗಿ ಉಂಡಲ್ಲಿ ಯಾ ಬಗ್ಗೆ ನೀರು ಬಗ್ಗೆ ನಮ್ಮ ಕಿಲ್ಲೆ ಅಲ್ಲ ಒಂಜಿ ಬೊಗ್ಗಿ ಉಂಟು 2 ಬೊಗ್ಗಿ ಉಂಡು ಕೂಡ ಅವೇ ಬೊಗ್ಗಿ ಹೀಗೆ ಅಂದ ಅಂದ ಅವೇ ಬಗ್ಗಿ ಅವೇ ಸೈದ್ನ ಬೊಕ್ಕು ಅಂಡ ಸೈದ್ದೊಲಿ ಅಲ್ಲ ಮಸ್ತ್ ಪ್ರಾಯ ಅಂಡು ಅಲ್ಲ ಗಂಜಿ ಪೂರ ತಿನ್ನರ ಒಂದು ಇಜ್ಜಂಡಿ ಮಿಕ್ಸ್ಡ್ ಸಾಯ್ತದ ಅಲ್ನ ಅಂತ್ಯ ಸಂಸ್ಕಾರ ಪೂರ ಒಂದು ಉತ್ತರ ಕ್ರಿಯೆ ಪೂರ ಆತುಂಡು ತಿನ್ನರ ಪೆದ್ದುಜಿ ಪಾಪ ಅಲ್ಲಿ ಬಂಜಿಗೆ ಓರೆ ಬೇಜಾರಣ್ಣ ಮಾರೆ ಅಂದೇ ಮಸ್ತ್ ಬುಲ್ತೇರ ಅದೇ ಬಾರಿ ಎಡ್ಡೆ ನಾಯಿ ಅವು ಗೊತ್ತುಂಟ ಅಂತ ನಾಯಿ ತಿಕ್ಕೊಂಡು ಬಂಗೊಂಡನ ಗುರ್ತ ಜನ ಪೂರ ಬತ್ತುಂಡ ಮೇಲ್ಗೆಲ್ಲ ಆಗಿದಲ್ಲ ಏನಾಡ ಪುರ ಪರಿಚಯ ಇದ್ದಾನೆ ಏರು ಪೂರ ಮಾಡ್ತಾರೆ ಐರೊಂಜಿ ನಾಯಿದ ಒಂಜಿ ಸ್ಟೋರಿ ತುಯ್ಯಾರ ಅವು ಒಂಜಿ ಮುರಂದೊಂಜಿ ವಿಡಿಯೋ ಉಂಡತ್ತೆ ತುಯ್ಯಾರ ಎಂಕಲ ನಾಯಿ ಎಂಕಲನ ಇಲ್ಲದ ನಾಯಿದ ಸ್ಟೋರಿ ತೂತಾರ ತುಯ್ಯಾರ
ಎಂಕ್ಲ ನಾಯಿ ಬ್ರಾಂಜಿರೆ ಬೋಡಿತ್ತಿನ ಬನ್ಲೆ ಎಂಕ್ ನಾಯಿ ಪಂಡ ಮಸ್ತ್ ಇಷ್ಟ ಆಗಿ ಅಂದೆ ನಾಯಿ ನಾಯಿ ಪಂಡ ಪಂಡ ಪುಚ್ಚಿ ಮಸ್ತ್ ಇಷ್ಟ ಆಗಿ ಯಾನ್ ಅಲ್ತು ಕೆರ್ವರ್ಷದ ಬತ್ತ ಬೀದ ಅಕ್ಕನ ಅಲ್ತದ್ದು ನಮ್ ಪುಚ್ಚ ಸೈತಿನ ಬಂಡದು ಇತ್ತೆ ಒಂಜೆ ನಾಯಿ ಇಪ್ಪುನ ಅವಲ ಬೊಗ್ಗಿ ಮಾರೆ ಮೂಲು ಬೊಗ್ರೆ ಆಪುನ ಇಜ್ಜಿ ಮಾರೆ ಇತ್ತುಂಡು ಬೊಗ್ರೆ ಅವು ಈನ ಬೊಗ್ರೆ ಏನನ ರಾತ್ರಿ ಏನನ ಕೊನೊತ್ತುಂಡು ಮೂಲು ಬೊಕ್ಕ ಆಪುನ ಇಜ್ಜಿ ಬೊಗ್ಗಿ ಆಪುನು ಕರ್ಮದ ಬೊಗ್ಗಿ ಮಾರೆ ಆಪುನ ಅತ್ತಿ ಒರಿಜ ಅಂದಿಯೆ ಒರಿಜ ಬೊಕೇನ ಅಂಚನೆ ಏನ ಮಿಸ್ಟೇಕ್ ನೇರೆ ಗೊತ್ತು ಮೂಲ ಪೊರ್ಲು ಇಪ್ಪರ್ ಪೊರ್ಲು ಅವು ಪೂರ ವಿಡಿಯೋ ಬೇಗ ತೂಪೇನು ಅನ್ನೊಂದುಲ್ಲೆ ನಾಯ್ದನಾ ವಿಡಿಯೋ ತೂಪಾರ ಇರು ಡೈಲಿ ತೂಪಾರ ನಾಯ್ದು ಎಲ್ಲ ನಾಯ್ದ ಎಂಗ್ಲು ನಾಯ್ದ ತಪ್ಪದಿಲ್ಲ ನಾಯ್ದ ಒಂದು ವಿಡಿಯೋ ಆಗಿತ್ತೆ ಕರಿಯ ಬೊಗ್ರಣ ಓಕೆ ಓಕೆ ಥ್ಯಾಂಕ್ಸ್ ಸೀರೆಗೆ ವಿಡಿಯೋ ತೂಪೇರ ಪೂರ ಬಟರ್ಫ್ಲೈ ಬರ್ತೇರು ಹಾಯ್ ಅಣ್ಣ ಅಕ್ಕ ಹೋ ಆರ್ ಯು ಎಂಗ್ಲ ಹುಷಾರಿಲ್ಲ ಬಟರ್ಫ್ಲೈ ಓ ಕೀರ್ತಿ ಅಕ್ಕ ಬರ್ತೀರಿ ಬಾರಿ ಅಪೂರ್ವದಾರ್ ಕೀರ್ತಿ ಅಕ್ಕ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಕೀರ್ತಿ ಅಕ್ಕ ಎಂಚಲ್ಲರು ಇರು ದೂರ போತಾರಿ ಬಾರಿ ಅಪೂರ್ವ ಪಂಡ ಬಾರಿ ಟೈಮ್ ಅಂಡಾರ್ ಬರಂದೆ ಕೀರ್ತಿ ಕೊಂಚ ಲೈಕ್ ಕೊರ್ಲಿ ಬಟರ್ಫ್ಲೈ ಲೈಕ್ ಕೊರ್ಲಿ ಕೀರ್ತಿ ಅಕ್ಕಲ ಲೈಕ್ ಕೊರ್ಲಿ ಕೀರ್ತಿ ಅಕ್ಕ ಬಾರಿ ಅಪೂರ್ವ ಮಾರ್ರೆ ಎಂಕ್ಲು ತೈತರ ಬರ್ಪನ ಜಿತ್ತ ಕೀರ್ತಿ ಅಕ್ಕ ಒಡೆ ಓತೇರು ನಾಡೊಂದು ಕೀರ್ತಿ ಅಕ್ಕ ಬರೋಂದು ಇತ್ತೇರು ಒನಸ ಆಂಡೇಗೆ ಏನೊಂದುಲ್ಲೇರು ಒನಸ ಆತುಜಿ ನನ್ನ ಒಡನಸು ಕೀರ್ತಿ ಅಕ್ಕ ಲೈಕ್ ಕೊರಿಯರಿ ಬಟರ್ಫ್ಲೈ ಎಂಚಲ್ಲಾರಿ ಕೋಡೆ ಪನಂದೇನೆ ಪೋಯಿನಿ ಎಂಗುಲು ಬೇಜಾರು ಪಡ್ಚಾವೆ ಏರ್ಲ ನೆಟ್ವರ್ಕ್ ಬರ್ಸ ಬತ್ತನತೆ ಬೊಕ ನೆಟ್ವರ್ಕ್ ಎಜ್ಜಿ ಮಾರೆ ಬೊಕ ಆಯ್ನೆ ಎಜ್ಜಿ ಮುಲ್ಪ ಪಿಲಿ ಉಂಡಿ ಅಣ್ಣ ಅಂದೆ ಕಾಡ ಸೈಡ್ ಅಂದಿಗೆಲ್ಲ ಅಲ್ಪ ಕಾಡ ಸೈಡಾ ನೆಟೆಲ್ಲ ಉಲ್ಲ ಕಾಡು ಬೋರ್ಡ್ ನಿಜ್ಜಿ ನೆಟೆ ಉಲ್ಲ ನೆಟೆಲ್ಲ ಎಂಚ ಮಾತ ಆಂಡ ಅಡಿಗೆ ಎಂಚ ಮಾತ ಆಂಡ ಅಡಿಗೆ ನೈಟ್ ಪೂರ ಬೇಗ ಆತುಂಡಿ ಅಡಿಗೆ ಬೇಗ ಎಂಕ್ಲ ಲೇಟ್ ಇಜ್ಜಿ ಬೇಗ ಆತುಂಡು ಟೊಮೆಟೊ ಸಾರು ನೀರು ದೋಸೆ ಚಟ್ನಿ ಪೂರ ಭಯಂಕರ ನೀರು ದೋಸೆ ಚಟ್ನಿ ಆತುಂಡು ಸತೀಶ್ ಅಣ್ಣ ಅಲ್ಪ ಪಿಲಿ ಉಂಡಾ ಮಲ್ಲ ಪಿಲಿಯೇ ಇಂಚಿನ ಪರ್ಬುಕ್ಕೆ ಕಚ್ಪನ್ ಪುರಂಡಿ ಮಲ್ಲ ಪಿಲಿ ಉಂಡು ಒಂದು 8 kg ಅವು ಬಟರ್ಫ್ಲೈ ಪನಂದುಲ್ಲೆ ರಗಾಲೆ ಇಜ್ಜವು ಪನಂದುಲ್ಲೇರು ಅವೇ ಬೇಗ ಅಂಡ ಅಡಿಗೆ ಪುರ ಬೇಗ ಬೇಗ ಅಂಡ ರಗಾಲೆ ಇಜ್ಜಿ ಪುರ ಬೇಗ ಕತ್ತಲೆ ಪುರ ಕೆಲಸ ಪುರ ಅಡಿಗೆ ಪುರ ಇಜ್ಜಿ ಬಾಲೆ ಜೋಕ್ಲಿಕ್ನ ಬಂಗಾತ ಬೇಗ ರಗಾಲೆ ಇಜ್ಜಿ ಇರೆ ದಾದ ಕಜುಕು ಕೀರ್ತಿ ಅಕ್ಕ ದುಲ್ಲರೆ ಬಟರ್ಫ್ಲೈ ಕೀರ್ತಿ ಅಕ್ಕ ಉಲ್ಲರೆ ಅದು ಬಾರಿ ಅಪೂರ್ವ ಮಾರೆ ಅರಿಜ್ಜೇರ ಅರು ಉಲ್ಲೇರ ನನ್ನ ಪಜೆ ಬಡದು ಜೆತ್ತುಂಡಾ ಅಂಡ್ ಪನಂದುಲ್ಲೇರು ಬಟರ್ಫ್ಲೈ ಅಂದಿ ನನ್ನ ಪಜೆ ಬಡದು ಜೆತ್ತುಂಡಾ ಅಂಡ್ ಎಂಗ್ಲಿತ್ತು ಜಾಲ್ಡುಲ್ಲ ಮೂಲೆ ಜೆಪ್ಪೋಡ ಮಾರ ಎಂಚಿನ ಅಂದು ಮುಲ್ಪ ಪೂರಲ ಉಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ಅಂದೆ ಪೂರಲ ಒಂಡಿ ಕಾಡ್ ಸೈಡ್ ಇಲ್ಲ ಸತೀಶ್ ಅಣ್ಣನ ಕೀರ್ತಿ ಅಕ್ಕ ಪನಂದುಲ್ಲೇರು ದಾದ ಕೀರ್ತಿ ಅಕ್ಕ ಪಂಡರು ನಮ್ಮ ಪಂಡತೆ ಅಂತ ಬರ್ಪೇಟ್ ಇತ್ತ ಆದಿತ್ಯವಾರ ಬರಂದಿಜ್ಜಿ ಅಂಡತಾರು ಬನ್ನಿ ಬಲೆ ಬನ್ನಿ ಬಲೆ ಅಂಚೆ ಬಲೆ ಬಂತು ಯಾರು ಬಂತ ಮಾತಿರ್ಲಿತ್ತ ಬಲೆ ಪನ್ನೊಂದಿಲ್ಲಿತ್ತು ಮಾತನಿಲ್ಲಾಗ್ಲ ಪೋಡುಂದಿಲ್ಲ ಈ ಬರ್ರ ಪಂಡಿ ಜಡ್ಡಲ್ಲ ಬಿದ್ದಾಡು ಬತ್ತ ಅದು ಸಂಡೆ ಲೈವ್ ಗೊರ್ರ ಅಂತ ಮರಿ ಇಲ್ಲ ಬಿದ್ದಾಡುದಲ್ಲ ಮಾರ್ರೆ ಯಾರು ರಣಿ ಬರ್ರ ಅಂತ ನಂಗೆ ನಡೆ ಪಾರ ಆಯ್ತು ನಮ್ಮನ ಎಮರ್ಜೆನ್ಸಿಗೆ ಎಡ್ಡೆ ಪಿಲಿ ಅಂಡು ಎಂಚತ್ತು ಗೊತ್ತಿಯೇ ಸತೀಶ್ ಅಣ್ಣ ಎಡ್ಡೆ ಪಿಲಿ ಅಂಡು ಎಂಚ ಲಾಯ್ಕುಂಡೆ ನೈಟ್ ಪೂರ ಎಂಕನ ಇಲ್ಲ ನನಲ ಆತುಜಿ ಮಾಮಿನ ಒಂಜಿ ಇಡ್ಲಿ ಒಂದುಂಡು ಒಂಜಿ ಇಡ್ಲಿ ಗೀತು ಕೊಡ್ತು ಬೋಡೆ ಬಟರ್ಫ್ಲೈ ಪುದಾರಿ ನನ್ಗೆ ಗೊತ್ತು ಹೆಂಗೆ ಬಟರ್ಫ್ಲೈ ಪನ್ನರ ಪಕ್ಕ ಬರ್ಪುನೆ ಇಜ್ಜಿ ಮಾರ್ರೆ ನನ್ನ ಖಾಲಿ ಅನ್ ಬಟರ್ ಅನ್ಪೆ ಪುದಾರಿನ ದೀಪಶ್ರೀ ಅಂದು ಯಾನ್ ಕೂಡ ಕೇಂಡೆ ಯಾರು ಪಂಡಿಜೀರು ಎಂಕಲ್ನ ಇಲ್ಲ ನನಲ ಆತುಜಿ ಮಾಮಿನ ಒಂಜಿ ಇಡ್ಲಿ ಆವಡು ಉಂಡು ಒಂಜಿ ಇಡ್ಲಿ ಗೀತು ಪೊರ್ತು ಬೋಡೆ ಅಕ್ಕ ಮನಸ್ಸಿಜ್ಜಿ ಬಟರ್ಫ್ಲೈ ಮನಸ್ಸು ಉಂಟದ ಮನಸ್ಸು ಮಲ್ಪರತ್ತಾಗ್ಲ
మన సాతనికి ಯಾರು ಕೂಡ ಇಡ್ಲಿ ಕೊಡ್ಗೆರೆ ಕಾಡು ಏಮ ಅಂದೆ ಇರ್ನ ಇಲ್ಲ ಕಾಡು ಸೈಡಾ ಓ ಯಾನ್ಮೇನಿ ಬರಾಯ ಮರಂಚಿ ನಡಪರ ಎಡ್ಡೆ ಎಡ್ಡೆ ಪಿಲಿ ಉಂಡಿಗೆ ಅತ್ತನು ರೋಡ್ ಸೈಡ್ ನಡಪರ ಮಸ್ತ್ ದೂರ ಉಂಟಾಗಲಿ ನಡೆ ಅಂಚಂಡ ಅಗ್ಲಿಲ್ಲಡೆ ಬಾರಿ ದೂರ ಇಜ್ಜೆ ಮುಟ್ಟ ಯಾರನ್ನ ಇಲ್ಲ ಪೆರಡೂರು ದೇವಸ್ಥಾನದ ಅಲ್ಪತ್ತ ಕಾಡುಂಡು ಪಂಡೇರ್ನಾರ ಮಸ್ತ್ ದೂರ ಇಜ್ಜ ಯಾರು ಸುಳ್ಳು ಬನ್ನಿ ಯಾರು ಸುಳ್ಳು ಬನ್ನಿ ಎಂಕ್ಳು ಪೋಯಂಡಿಲ್ಲ ಪನಿ ಪುತ್ತೊಂದುಂದಿಯ ఏ లైకైనా ఇప్పుడు మరి ಆಜಿತ ಜಪ್ಪಂದಿತ್ತು ನಿತ್ತೆ ಒಂಜಿ ಲೈಕೋಲ ಪೋಂಡ ಬರ್ಸು ಅವು ಇಂಚಿನ ಪ್ರಾಬ್ಲಮ್ ಒಂದು ಗೊತ್ತಾಗ್ಪುಜ್ಜಿಯ ಮುಳ್ಳು ಜನ ಬತ್ತನ ಎತ್ತದ ಲೈಕ್ ಮುಲ್ ಬರ್ಪುಜ್ಜಿ ಇಂಕ್ಲೆವು ನೆಟ್ವರ್ಕ್ ಪ್ರಾಬ್ಲಮ್ ಐಕ್ಲ ಅಕ್ಲ ಲೈಕೋರ್ ಪೂಜರಿ ಏನಂದು ಗೊತ್ತಾ ಒಂದಿಜ್ಜಿ ನಿಗ್ಲೇಗ್ ಬೋಡೆ ಪಿಲಿಯಕ್ಕೆ ಏನಂದ್ರೆ ಪಿಲಿ ಬೋಡೆ ಇತ್ತು ನಾನು ಪತ್ತುನೇರಿ ಬಟರ್ಫ್ಲೈ ನೈಟ್ ಒಂಜಿ ತಿಂಡಿ ಬೋಡೆಗೆ ನೈಟ್ ಒಂಜಿ ತಿಂಡಿ ಬೋಡೆಗೆ ರೀ ಎನ್ನ ಮಾಮಗುಲ ಮಾಮಿಗುಲ ಆಗ್ಲೇ ನೈಟ್ ತಿಂಡಿ ಬೋಡೆಗೆ ಸತೀಶನಿಗೆ ನಿಗ್ಲೇಗ್ ಪಿಲಿ ಬೋರ್ಡ್ ಇತ್ತು ಪತ್ತು ನೆಂಚೆ ಇಜ್ಜಿಂಡ ಜಪ್ಪು ಜಾಗ್ಲೇ ಪಣಂದುಲ್ಲೇರು ದಾದೇ ಇರಂಚ ಅನ್ಪುನು ಓ ಇರಲ್ಲ ಕಾಮಿಡಿ ಇರು ತಿನ್ಪು ಜರ ತಿಂಡಿ ಅಂದೆ ಅಕ್ಕ ಇರು ತಿನ್ಪು ಜರ ತಿಂಡಿ ಅಂಚ ಪೂರ ಕತೆ ಆತಿ ಓಕೆ ಓಕೆ ಏರಿಯ ಪಿಲ್ಲಿ ಏನ ಪಿಲ್ಲಿ ಆಯ್ತಾ ಒಂಜಿ ಪಿಲಿಕ್ಕೆ ಬೇಪದಾಡು ಸಾಕಪ್ಪ ನನ್ನ ಮುಳಂಜಿ ಬರ್ಸ ಮಾರ್ರೆ ಇಂಚು ಹೊತ್ತಿಯ ಅತಿಯ ಮಂಡೆ ಕಟ್ಟದು ಬಿಡ್ತೇನೆ ರಗಾಲಿ ನೆಟ್ವರ್ಕ್ ಪದ್ರ ಮಾರ್ರೆ ಕೀರ್ತಿಯಕ್ಕೆ ಪೋಯಿದ ಕೀರ್ತಿಯಕ್ಕೆ ಇಜ್ಜರನ್ನ ಓ ಯಾನ್ ಅಪ್ಪ ಇಲ್ಲ ಡರ ಮಾಡಿತ್ತೆ ಇರೇ ಮೂಲ್ ದಾದಾಂಡಿಯೇ ಅಯ್ಯೋ ದೇವ್ರೆ ಇರೇ ದಾದಾಂಡಿ ಅಕ್ಕ ಮೂಲ್ ದಾದಾಂಡಿ ರೇಕು ಲೇಟ್ ಆಪುಂಡಾ ಡೈಲಿ ತಿಂಡಿ ಅವಡತ ಮುಲ್ಪ ಏಪಲ ಕಡೆದು ಸಾಕಾಪುಂಡು ನೈಟ್ ತಿಂಡಿ ಇಜ್ಜಿಂಡ ಆಪುಜಿ ಮಿಕ್ಸ್ಡ್ ಕಡೆಯಾರ ಅಬ್ಜಾ ಬೆಂಚಿನ ಮರ ಮೇರ್ನ ಕಾಮಿಡಿ ಕಡೆದು ಸಾಕಾಪುಂಡಿಗೆರೆಗೆ ಬೇಲೆ ಇತ್ತುಂಡಿ ಅನ್ನಾಗ ಬೇಲೆ ಇತ್ತುಂಡಿ ಸತೀಶ್ ಅನ್ನ ಬೇಲೆ ಇತ್ತುಂಡು ಬೇಲೆ ಇತ್ತುಂಡು అందుకెళ్ళక 4 ಗಂಟೆ ತಿಂಡಿ ಆವಡೈತೆ ಡೈಲಿ ನಮಕದೆಲ್ಲ ಆವಡ್ ಅರೆಗೆ ನೈಟ್ ತಿಂಡಿಗೆ 4 ಗಂಟೆಗೆ ಹತ್ತಿಗೆ ನೈಟ್ ತಿಂಡಿಗೆ ಅಂದವೇ ಬನ್ನಿ ನೈಟ್ ತಿಂಡಿ ಆವಡಂದಿ ನೈಟ್ ಉಣಸಿದ್ದೆ ಅಕ್ಕ ತಿಂಡಿಯೇನಾ ಉಣಸಿಪ್ಪು ಬಂಡಾಕ್ಲೆ ಒಂಜ ಆವಡಿಪ್ಪು ಅಭ್ಯಾಸ ನೈಟ್ ತಿಂದಿದ್ದು ಅಂಚ ಮಾತಾಡಿಪ್ಪುಜ್ಜಿ ಅವು ಕೆಲವು ಜನ ಕಂಚಿಪ್ಪನದ ಕೆಲವು ಜನ ಕಂಚಿಪ್ಪುಂಡು ಈ ಕೀರೆ ಕೊಂಚ ಜಪ್ಪುಜಿಂದು ಕಾಂಡೆಲ್ಲ ಬೈಯೆಲ್ಲ ತಿಂಡಿ ತಿನ್ಪೆ ಕಡಿಮೆ ಒಂಜಿ ನೀರು ದೋಸೆ ತಿಂಡೆ ಮತ್ತೆ ಬಾಕಿಲ್ಲ ಚೇಂಜ್ ಅಲ್ಪಡಾವು ಒಂಜಿ ನೀರು ದೋಸೆ ತಿಂಡೆ ಏರಿ ಒಂಜಿ ಬನ್ನಿ ಬರಂದು ತಿನ್ನೊಂದಿತ್ತಾರತ ಬಾಬುನೊಟ್ಟಿಗೆ ರೊಕ್ಕ ಇಡ್ಲಿ ತಿನ್ನಾರ ಪೋಯರ ಅಂದು ಇಜ್ಜೇರ ಅಂದು ಬಟರ್ಫ್ಲೈ ಇಡ್ಲಿ ತಿನ್ನಾರ ಪೋಯರು ನಾನು ಉದಾರ್ಲ ಆಯ್ಕೊಂಡಿರ ಬಟರ್ಫ್ಲೈ ಬಟರ್ ಇತ್ತೆ ಪೂರ ನಗಾಡಿಡು ತಿಕ್ಕೊಂಡು ಇತ್ತೆ ಪೂರ ಅಂಗಡಿ ಹಿಡು ತಿಕ್ಕೊಂಡು ಅತ್ತೆ ಇತ್ತೆ ಪೂರ ಅಂಗಡಿ ಹಿಡು ತಿಕ್ಕೊಂಡೆ ಅಂದು ಜ್ಯೋತಿ ಅಕ್ಕ ಬರ್ತೀರ ರಾಯ್ ಪನ್ನಂದ್ರೆ ರಾಯ್ ಜ್ಯೋತಿ ಅಕ್ಕ ಅವೇ ಮಿಕ್ಸ್ಡೇ ಪನ್ನ ಅವಳ ಒಂತೆ ಜನ ಮುಲ್ಪ ಎನ್ನ ಅಪ್ಪೆ ಇಲ್ಲಾಡು
ಆರಾಮಾಡಿ ಇತ್ತೆ ಒನಸುಲ ಇಪ್ಪುಂಡು ತಿಂಡಿಲ ಇಪ್ಪುಂಡು ಮೂಲು ತಿಂಡಿ ಇಜ್ಜೆರೆಗ್ ಇನ್ನು ಇಡ್ಲಿ ಮಲ್ದಾರೆ ಏಕೇನೊಂದುಲ್ಲೇರು ಏರ್ ಜೊತೆಗೆ ಇಡ್ಲಿ ಮಲ್ದೆ ನಾವು ಮೇರ್ಗೆ ಬಟರ್ಫ್ಲೈ ಉಲ್ಲೇರತ್ತೆ ಇರ ಮಿತ್ತಡು ಉಲ್ಲೇರತ್ತಲೆ ಬಟರ್ಫ್ಲೈ ಆರ್ನೆಲ್ಲಾಡು ಇಡ್ಲಿಗೆ ನಾವು ಹೋಳಿಗೆ ನಮ್ಮಡೆ ಪೋಡ್ಗೆ ಎತ್ತೆ ಇಡ್ಲಿ ದಿನಾರ ಅಥವಾ ತರಕಾರಿ ಕಜ್ಜಿಪುಗೆ ಈರು ಎಂಕ್ಲು ಇಡ್ಲಿ ಮಲ್ದು ಜಮಾರೆ ಜೊತೆ ಅಕ್ಕ ನೀರ್ ದೋಸೆ ಇಡ್ಲಿ ಹತ್ತು ನೀರ್ ದೋಸೆ ಎಂಕ್ಲೆಗ್ ನೀರು ದೋಸೆ ಏನ್ ಚಂಡಿ ಅಪ್ಪೆ ಮರೆ ಮುಳ್ಳು ಹಾಗೆ ನಡ್ಪಳಗೋನಲ್ಲಿ ಸಂಜೆ ಹೊತ್ತಿನ ಇರ್ನ ವನಸು ದಾದ ಆತುಂಡು ಏರ್ನ ಜ್ಯೋತಿ ಅಕ್ಕ ದಾದೆ ನಂತರ ನಮೂನಿ ಎಡ್ ಪಾತೇರ್ನು ಜ್ಯೋತಿ ಅಕ್ಕ ಉಣಸು ದಾದ ಆತುಂಡು ಏನಂದಿಲ್ಲರಾರೆ ಇರ್ನ ವನಸು ದಾದ ಆತುಂಡು ಆ ದೋಸೆ ತಿನ್ನಿ ಪಣ್ಣ ವನಸು ನನ್ನ ಒಡಿ ಒನಸು ಇನ್ನು ದೋಸೆ ಮಲ್ತಿತ್ತ ಅಂಚ ಮೀದು ಬರ್ತದೆ ಒನಸು ಬರ್ಸ ಉಂಡೆ ಬರ್ಸ ಸುರಾಂಡು ಮಾರಿ ಇರ್ ಬರ್ನಾಗ ಬರ್ಸಲ್ಲ ಸುರಾಂಡು ಒಡೆ ಬತ್ತೊಂದು ಕುರಿ ಬೇತೆಗೊಂಡ ಚಂಡಿ ಮಲ್ಪೆ ಅದು ಕುಂಬಾಕಾರ ಮುರಾಣಿದ ವನಸಿ ಮುರಾಣಿದ ಏಪದ ವನಸು ಮುರಾಣಿ ಅಲ್ಲಿ ವನಸು ಮಲ್ದಿಜೇನೆ ಮಲ್ದೆತ್ತ బులా అమ్మాయి పనందులు ఎడుతులా బటర్ఫ్లై కేన్ అక్కడ కేన్లేಗೆ ಮದಿಮೆ ಅದು ಜೀವನ ಎಂಚ ಉಂಡು ಪಂದು ಅಪ್ಪ ಎಲ್ಲಾಡು ಆರಾಮಾಡು ಕಾರ್ ಕುತ್ತ ಮಲ್ತದು ಇಪ್ಪುವ ಕನ್ಯಾನ ಇಲ್ಲಾಡು ಇಪ್ಪುಂಡು ಮಾತ ಅಂದ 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 ಯಾನ ಐಕ್ಯತೆ ಕನ್ಯಾನ ಇಲ್ಲಾಡೆ ಪೋಪುಜಿ ಅಂದ ಕರೆಕ್ಟ್ ಬಂಡಾರಕ್ಕ ಕರೆಕ್ಟ್ ಒಂದು ಕರೆಕ್ಟ್ ಮಾತೇರ ಬಟರ್ಫ್ಲೈ ಅಕ್ಕ ಯಾನ ಐಕೆ ಕನ್ಯಾನ ಇಲ್ಲಾಡೆ ಪೋಪುಜಿ ಯಾನ್ ಎನ್ನ ಇಲ್ಲಾಡೆ ಇಪ್ಪುನು ಜ್ಯೋತಿ ಅಕ್ಕ ಹಾ ಹಾ ಪನಂದುಲ್ಲೆ ಯಾನ್ ಐಕೆ ಯಾನ್ ಎನ್ನ ಇಲ್ಲಾಡೆ ಪೋಪುನೆ ಇದ್ದಾನೆ ಸತೀಶನೇ ವರ್ಷ ಗೊರ ತಿಂಡಿ ಮಲ್ಪುನ್ಗೆಲ್ಲ ಸತೀಶನೇ ಪನಂದುಲ್ಲೇರು ಎಂಕುಲು ವರ್ಷ ಗೊರ ಮಲ್ಪುನು ತಿಂಡಿ ಇಂದು ಪಾಪ ಏರ್ ಮಲ್ಪುನು ಅವ್ಲು ಜನ ಇಜ್ಜರ್ತ ಮೊರ್ತೆತ್ತಾರ್ನ ಇಂಚ ಬಟರ್ಫ್ಲೈ ಅಕ್ಕ ಕಡೆದು ಕಡೆದು ಸಾಕ ಅಂಡ್ಗೆ ಯಾರು ಕಾಮಿಡಿ ಇಲ್ಲೇರು ಮಾರೆ ಇದು ಕಾಮಿಡಿ ಇಲ್ಲೇರು ನಂಗೆ ಇನ್ನೇ ಗೊತ್ತಾಯ್ನಿ ನಿಗ್ಲೇಗ್ ದಾನೆ ಆನುಲೇಗ್ ಎಂಕಲ ಅಪ್ಪೆ ಇಲ್ಲಾಡು ಮಾತ ಬುಡ್ದು ಬರ್ಪುನ ಫ್ಯಾಮಿಲಿ ಮಾತ ನಿಗುಲು ಎಂಕ್ಲೇಗ್ ಮಲ್ತು ಕೊರೋಡು ಮಾತ ಅಂದ ಅಂದಪ್ಪ ಅಂದ ಅಂದ ಇರ್ ಬನ್ನೆ ಕರೆಕ್ಟ್ ಯಾನ ಪೂರ ಮಲೆ ಪೂರ ರೆಡಿ ಮಲ್ತು ಕೊರ್ಪೆ ಅಲ್ಲಡಕ್ಕೇನ್ಲೇಗೆ ಪೂರ ಯಾನೆ ದೋಸೆ ಕಜಿಪು ನೊಪ್ಪು ಪೂರನ ಯಾನೆ ಮಲ್ಪುನು ಏ ಸುಳ್ಳು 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 ದಾಲ ಮನಿ ಪೂಜಿ ಮನ್ ಪೂಜಿರು ದೋಸೆ ಆಯ್ಲಕ ತಿನ್ಪುನ್ ಮಲ್ತಿನ ತಿನ್ನಾರ ಗೊತ್ತು ನಿಕ್ ಸುಳ್ಳೆ ಬರ್ತದೆ ಮೇರು ಮಂತಿನಾಗ ರೆಡಿ ಉಳ್ಳೇರು ಬಟಲ್ ಬರ್ತದೆ ರೆಡಿ ಅಂದಿಯೇ ಬಟರ್ಫ್ಲೈ ಅಕ್ಕ ನಿಗ್ಲೇಗ್ ದಾನೆ ಆಯ್ತು ಆನುಲೇಗ್ ಇಂಚಿನ ಕಂಡನೆ ತಿಕ್ಕೊಂಡು ಆವ ಒಂಚಿನ ಕಂಡನೆ ಅಯ್ಯೋ ದೇರೆ ನನ್ನ ಅಮ್ಮನ ಮರ್ಮಲ್ ಬರೋಡು ತಿಂಡಿ ಮಲ್ಪೋಡು ಅಂಡ ಸತೀಶನ್ನೇ ಪನೊಂದುಲ್ಲೇರು ನನ್ನ ಅಮ್ಮನ ಮರ್ಮಲ್ ಬರೋಡು ತಿಂಡಿ ಮಲ್ಪೋಡು ಅಂಡ ಪನೊಂದುಲ್ಲೇರು ಸತೀಶನ್ನೇ ಅಂದೇ ಸತೀಶನ ಬೇಗ ಒಂಜಿ ಮರ್ಮಲ್ ಬರಡು ಇರ್ ನಮ್ಮಗ್ ಎಂಕ್ಲೆಗ್ಲ ಪನ್ಲೆ ಅವೆ ಎಂಕುಲ ಬರ್ಪ ఆయన ಬೇಕು ಮದ್ನಲ್ಲಿ ಓಹೋ ಮೇರ್ದಲ ನೆರೊಂದುಲ್ಲೇರು ಬಟರ್ಫ್ಲೈ ಅಕ್ಕ ಎನ್ನಲ ಉಂಡು ಕಂಡನೆ ಒಂಜಿ ಪಗೆಲು ಪೋಂಡ ನೈಟ್ ಸರಿ ತಿನ್ರ
ಆನಾಗ ಬರ್ಪೇರು. ಅವು ಕರೆಕ್ಟ್ ಹಾ ಕರೆಕ್ಟ್ ಹಾ ಹಾ. ನೀರು ಲಂಚಿನದ ನೀರು ಹೆಲ್ಪ್ ಪೂಜಾರಿ ಏನ್ ಹೆಲ್ಪು ಹೆಲ್ಪ್ ಅಂಡ ದೋಸೆ ಮೇಯ್ಪುನು ಕಡೆಯುನು ಅಡಿಗೆದಾದ ಗೊತ್ತು ನಂಚೆ ಬನ್ನಿ ಯಾರು ಅಂಚಾನ ಅಂಚ ಬೊಕ್ಕೇನ ಬೊಕೆ ಕಡೆ ಇರು ದೋಸೆ ಮಲ್ದಿನ ಏರ್ ದೋಸೆ ಮಾಮಿ ಮಲ್ದಿನವ ಮಾಮಿ ಮಲ್ದಿನ ಏನ ಮಲ್ದಿನ ಮಾಮಿ ಮಲ್ದಿನ ಪೂಜಾರಿ ಒಂಜಿನ ನನ್ನ ವಿಡಿಯೋ ಮಲ್ಪಿಕಾರು ನಾನಂದಿನದುಲೆ ಯಾನೆ ದೋಸೆ ಮಲ್ಪೆ ಅವ್ರ ನೀನು ಹೊತ್ತಂದ ತುಲೆ ವಿಡಿಯೋ ಪಾಡ್ಬೇತ ಯಾನೆ ದೋಸೆದ ನಾನು ಪೇಸ್ಟ್ ಜಪ್ಪನಂಗ ಅವ್ರಿಗೆ ಏನು ಮಲ್ತಂದು ಇಪ್ಪರು ಅಪ್ಪ ಗೊತ್ತಾಗ್ತದೆ ಇತ್ತಾಗ್ಲು ಅಂದ ನಂಬಿಡತ್ತ. ಹಸ್ಬೆಂಡ್ ಬತ್ತೇರೆ ಬಟರ್ಫ್ಲೈ ಅಕ್ಕ ತಿನ್ರ ನಾಗ ಬತ್ತೇರಿಗೆ. ಅಯ್ಯೋ ದೇವ್ರೆ ನೀರು ಕೀರ್ತಿ ಅಕ್ಕ ಪೋದಂಡ ಮಾರ್ರೆ ನೇರಲ್ಲಿ ಜ್ಯೋತಿ ಅಕ್ಕ ಆರ ಬೋದಾಂಡ ಅನ್ನ ಜ್ಯೋತಿ ಅಕ್ಕ ಎಂಚಿನ ಮಾರ್ರೆ ಆರ ಅರ್ಜೆಂಟಿಗೆ ಬರ್ನರ್ಜವ್ರು ಅವ್ರ ಯಾರು ಬಾರಿ ಕಮ್ಮಿ ಉಲ್ಲೇರು ಮಾರ್ರೆ. ಓಕೆ ಸರ್ ಓಕೆ ಸರಿ ಬಾಯಿಗೆ ಯಾರು ಬಿದ್ದಾಡ್ದ ದಾದಾ ಜೋಕ್ಲೆಗ್ ಹೋದವರು ಉಂಟಂದಾರೆ ಯಾರು ಬಿದ್ದಾಡ್ದ ಓಕೆ ಸರಿ ಬಾಯ್ ಬಂದಿರ್ ಬಾಯ್ ಅಕ್ಕ ಬಾಯ್ ಬಾಯ್ ಜ್ಯೋತಿ ಅಕ್ಕ ಇತ್ತು ಬತ್ತನಾಯ್ಕ ಥ್ಯಾಂಕ್ಸ್ ಇರೇ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಏಪಲ್ಲ ಬರಂದಿಪ್ಲೆ ನೆಟ್ವರ್ಕ್ ಇಜ್ಜಿ ಬನಂದುಲ್ಲೇರು ನೆಟ್ವರ್ಕ್ ಇಜ್ಜಿ ನಿಖಿಲ್ ನಾನು ಹಾಕೋ ನೋಡ್ಚಿ ಬನಂದುಲ್ಲೇರಲ್ಲ ಬಟರ್ಫ್ಲೈ ಯಾಕೆ ಬನಂದುಲ್ಲೇರು ನಿಖಿಲ್ ನಾನು ಹಾಕೋ ನೋಡ್ಚಿಂದು ಇಜ್ಜಿ ಎಂಕ್ಲು ಹಾಕೋನಿಜ್ಜಿ ಎಂಕ್ಲು ಪೆಟ್ಟೆ ಆವಿಯೇ ಪಂಪೆ ಬರೋಡು ಇಜ್ಜಿಂಡ ಮದಿಮೆ ಆಪುಜಿ ಅಣ್ಣ ಇಜ್ಜಿ ಇಜ್ಜಿ ಮದಿಮೆ ಅಲ್ಲ ಎಂಕ್ಲೆ ಬನ್ಲೆ ಎಂಕ್ಲು ಬರಪ್ಪ ಹಾ ಜ್ಯೋತಿ ಅಕ್ಕ ಬನ್ನ ಜೋಕ್ಲೆಗ್ ಎಕ್ಸಾಮ್ಗೆ ಐಟಿ ಜ್ಯೋತಿ ಅಕ್ಕಗ್ಲ ಎಕ್ಸಾಮ್ ಉಂಡನ್ ಆರ್ಲ ಓದ್ಬೇರು ಜೋಕ್ಲು ನಟ್ಟು ಗರೆಗ್ಲ ಎಕ್ಸಾಮ್ ಉಂಡು. ಓಕೆ ಅಕ್ಕ ಜ್ಯೋತಿ ಅಕ್ಕ ಓಕೆ ಬಾಯ್ ಗುಡ್ ನೈಟ್ ಎಲ್ಲ ಬೆಲೆ ಲೈಕ್ ಕೊರಿಯಾವೆ ಓಕೆ ಓಕೆ ಥ್ಯಾಂಕ್ಸ್ ಜ್ಯೋತಿ ಅಕ್ಕ ಎಲ್ಲ ಬೆಲೆವೇ ಇವ್ರು ಬಾತಿರ್ದು ಪೋಲೆ ಬಿಸಿ ಇತ್ತಾರಡ ಮನಸ್ ಮಲ್ಪಲೇವೇ ಜ್ಯೋತಿ ಅಕ್ಕ ವಾಣಿಶ್ರೀ ಅಕ್ಕ ಬತ್ತೇರು ಹಾಯ್ ಸಿಸ್ಟರ್ ಆ್ಯಂಡ್ ಬ್ರದರ್ ಪನಂದುಲೇರು ವಾಣಿಶ್ರೀ ಅಕ್ಕ ಹಾಯ್ ಎಂಚೆಲ್ಲರು ವಾಣಿಶ್ರೀ ಅಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ ಎಂಚೆಲ್ಲರು ವಾಣಿಶ್ರೀ ಅಕ್ಕ ಹಾಂ ಬಾಲೆ ದಾದ ಅಲ್ಪೆ ವಾಣಿಶ್ರೀ ಅಕ್ಕನ ಜ್ಯೋತಿ ಅಕ್ಕ ಓಕೆ ಓಕೆ ಜ್ಯೋತಿ ಅಕ್ಕ ಇವತ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇ ಗುಡ್ ನೈಟ್ ಬಾಯ್ ಓಕೆ ಬಾಯ್ ಅಕ್ಕ ಬಾಯ್ ಜ್ಯೋತಿ ಅಕ್ಕ ಬಾಯ್ ಬಾಯ್ ಎಲ್ಲ ಬೆಲೆ ಅವೇ ಜ್ಯೋತಿ ಅಕ್ಕ ಎಲ್ಲ ಬೆಲೆ ವಾಣಿ ಅಕ್ಕ ಸೂಪರ್ ಉಲ್ಲೇರು ಬನೊಂದುಲ್ಲೇರು ವಾಣಿ ಅಕ್ಕ ಉಣಸಾಂಡೆ ಅರ್ನ ಉಣಸ್ ನನ್ನ ಹೊಡತೀರ್ನ ಅಕ್ಕ ಮಲ್ಪುನ್ ತಿಂಡಿ ಅಣ್ಣನ ಪುದಾರತ್ತೆ ಅಂದಿ ಅನ್ನೆ ತಿಂಡಿ ಮಲ್ಪುನು ಅಕ್ಕನ ಪುದಾರು ಸತೀಶ್ ಅಣ್ಣ ಅನ್ನೆ ತಿಂಡಿ ಮಲ್ಪುನು ಅಕ್ಕನ ಪುದಾರ ಅಂಚ ಜ್ಯೋತಿ ಅಕ್ಕ ತೆಲ್ಲರ್ಗೆ ನಂದಿಲ್ಲ ನಾವು ತೆಲ್ಲರ್ಗೆ ಬಲ್ಲೆ ಅಕ್ಕ ತೆಲ್ಲರ್ಗೆ ಬಲ್ಲೆ ಅವೇ ಜ್ಯೋತಿ ಅಕ್ಕ ವಾಣಿಶ್ರೀ ಅಕ್ಕ ಗೊಬ್ಬೊಂದುಲ್ಲೇರು ಪನಂದಿಲ್ಲ ಜೋಕುಲು ಗೊಬ್ಬೊಂದುಲ್ಲೇರಿ ಅಂದೆ ಬಟರ್ಫ್ಲೈನ ಅಕ್ಕ ಬತ್ತೇರಿಗೆ ಎನ್ನ ಕಂಡನೆ ಬತ್ತೇರಿಯೇ ಬತ್ತದ ಕೇನುನ ಒಂಜೆ ದಾದ ಇನ್ನಿ ಸ್ಪೆಷಲ್ ಪಂಡ ದಂದೆ ಸ್ಪೆಷಲ್ ಇಡ್ಲಿ ಕೊರ್ಲೇರಾಗ ಇಡ್ಲಿ ಕೊರ್ಲೆ ಅಕ್ಕ ಬೇಗ ಕೊರ್ಲೆ ಇಡ್ಲಿ ವಾಣಿ ಅಕ್ಕ ದಾದೆ ಕಜಿಪು ವಾಣಿ ಅಕ್ಕ ದಾದ ಕಜಿಪು ವಾಣಿ ಅಕ್ಕ ಒಲ್ಲಾರಾ ಇಡ್ಲಿಡೆ ನಾಲ್ ಬುಡ್ಕ ಬಂಡು ದಾಪುಂಡು ಅಂದೆ ಅಕ್ಕ ಹಾಕೊಡ್ಚಿ ಮಾರ್ರೆ ಬಟರ್ಫ್ಲೈ ಅಕ್ಕ ಹಾಕೊಡ್ಚಿ ಪಾಪ ಅರೆ ಒಂಜಿ ಬಡಾ ದಿಪ್ಪುಂಡು ಇರೊಂಜಿ ನಾಲ್ ಇಡ್ಲಿ ಕೊರ್ಲೆ ಇಡ್ಲಿಡ್ ಹಾಕೊಡ್ಚಿ ವಾಣಿ ಅಕ್ಕ ಕುಕ್ಕುಗೆ ವಾಣಿ ಅಕ್ಕ ಉಲ್ಲೆ ಬನಂದ್ಲೆ ವಾಣಿ ಅಕ್ಕ ಕುಕ್ಕುಗೆ ಮಾರ್ರೆ ಏಯ್ ವಾಣಿ ಅಕ್ಕ ಕುಕ್ಕುಗೆ ಇತ್ತೆ ಕುಕ್ಕುಂಡ ನೀಡ್ಬಾರ್ದು ನಾನೇ
ಕುಕ್ಕು ಕುಕ್ಕು. ಸತೀಶ್ ಅಣ್ಣ ದಾದಾ ಅಲ್ಪರ್ ಕೆಬಿ ಕೊರೊಂದುಲ್ಲಾರ. ವಾಣಿ ಅಕ್ಕ ನೀಡ್ಬಾರ್ದ ಕುಕ್ ಇಲ್ಲ ಕುಕ್ ಮುಗಿದು ಜಾ. ವಾಣಿ ಅಕ್ಕ ಇಜ್ಜೇರ ಅಂದ್ ಮಾರೆ ಪಾತಿರು ಜೇರು. ಬಟರ್ಫ್ಲೈ ಅಕ್ಕ ಇಡ್ಲಿ ತಿನ್ನಾರ ಪೋಯರ ಅಂದ್. ದೂರ ಹೋಯ್ನಿಯಾ ದೂರ ಹೋಯ್ನಿ ಅಂಡ ವಾಣಿ ಅಕ್ಕ ಕುಕ್ಕುಗೆ ಗಜಿಪ್ಪು. ಹಾಂ ಉಂಡಿಗೆ ಅಗಲನೆಲ್ಲಾಡು ಉಂಡಿಗೆ ಮರಾಠ ಉಂಡಿಗೆ ಕುಕ್ಕು ಆರ ಪಾತೆರ ಇಜ್ಜೇರ ಆರು ಇಜ್ಜೇರ ಅಂದ್ ಮತ್ತು ಕುಕ್ಕು ವೆಜ್ಜರ ಬೈರಾರು. ಕುಕ್ಕು ಬಂಡೇರು ಉಲ್ಲೆ ಬಂಡೇರು ಇತ್ತು ಮನೆ ಇಪ್ಪುಜೇರಾರು ಚಿನ್ನ ಕುಕ್ಕು ಬೆಜ್ಜರ ಬೈರ ಅಂದು ಮತ್ತೆ ವಾಣಿ ಅಕ್ಕ ಬಟರ್ಫ್ಲೈ ಅಕ್ಕ ಇಡ್ಲಿ 4 ಬುಡ್ಕ ಬಂಡೇರು ನನ್ನ ಕಣ್ಣನಾಗ ಇಡ್ಲಿ 4 ಬುಡ್ಕ ಅಂತ ಹೋಜಿನ್ಗೆ ಅರವಲ್ಲ ಪೋಯರ ಅಂಚನೆ ಇಡ್ಲಿ ಮತ್ತೊಂದು ಪೋಯರ ಅಂದು. ಸತೀಶ್ ಅಣ್ಣೆ ಎಲ್ಲ ಗೊತ್ತು ಜೀವಲೇರಿಂದ ಇಂಥ 4 ಜನ ಉಳ್ಳೇರು ಏರ್ಪುರ ಉಳ್ಳೇರಂದು ಗೊತ್ತು. ನೆಟ್ವರ್ಕ್ ಇಜ್ಜಿ ಮಾರೆ ನಾನು ಕೊಡೆ ಬಾತ ಒಂದು ಲೈವ್ ಮಲ್ಪನ ಪರಿಸ್ಥಿತಿ. ನಾಲ್ಕು ಜನ ಇದ್ದೀರಾ ಏರು ಉಳ್ಳೇರು ಏರಂದು ಪನ್ಲೆ ಐನ್ 3 ಜನ ಉಳ್ಳಾರು ಏರಂದು ಪನ್ಲೆ ಪಕ್ಕ ಮಲ್ಲೆ ಬೇಗ ಮಲ್ಲೆ ಏರು ಉಳ್ಳಾರು 3 ಜನ ಉಳ್ಳಾರು ಬೇಗ ಬೇಗ ಮಲ್ಲೆ ಇಜಿನ ಪೋಪೆತ್ತೆ ಬರ್ಸಾರಪ್ಪ ಪನ್ಲೆ ಮಾರೆ 3 ಜನ ಏರು ಉಳ್ಳಾರು ಪನ್ಲೆ ಬೇಗ ಬೇಗ ಪನ್ಲೆ ಏರು ಉಳ್ಳಾರು 3 ಜನ ಉಳ್ಳಾರು ಪಕ್ಕ ಪಕ್ಕ ಪನ್ಲೆ 4 ಜನ ಉಳ್ಳಾರು ಏರಂದು ಪನ್ಲೆ ಬೇಗ ಬಾಯ್ ಬಿಡ್ಲೆ ಏರಂದು 4 ಜನ ಉಳ್ಳೇರು ಕಮೆಂಟ್ ಪಾಡು ಜೇರು ಎಲ್ಲ
ತೆಂಕ್ ನೆಟ್ವರ್ಕ್ ಇಜ್ಜ ಮಾರ್ರಿ ಗೊತ್ತು. ಮೂಜಿ ಜನ ಉಳ್ಳೇರು ಏರು ಉಳ್ಳಾರು ಒಂಜಿ ಬರ್ಸ ಮಾರ್ರೆ. ಮೂಜಿ ಜನ 2 ಜನ ಉಳ್ಳೇರು ಕಮೆಂಟ್ ಪಾಡ್ಲೆ ಏರುಳ್ಳಾರು ಕಾತಿರ್ಲೆ ಮಾರ್ರೆ. ಶೇ ಈಗಲೂ ಪಾತೇರು ಜರಡ ಬೇಜಾರಪ್ಪ. ಹಾಯ್ ಅಂಡಲ್ಲ ಪನ್ಲೆ ಏರ್ಲೆಜ್ಜೇರಾ ಉಳ್ಳೇರು ಪಾತೇರು ನಗ್ಲೇ ಏರ್ಲೆಜ್. ಅಂದು ಮಾರೆ ದಾದ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಐ ಕೊಡೆ ಅವತ್ತು ಅಂಕುಲು ಒಂದು ಸತೀಶನ್ನೆಲ್ಲ ಇಜ್ಜೇರ ಅಂದು ಪೂರಾ ಏರ್ಲೆಜ್ಜಿ ಮಾರ್ರೆ. ಏರ್ಲ ಮನೆ ಪೂಜೇರು ಆಮೇಲೆ ಮೆಸೇಜ್ ಬರ್ತಿತ್ತು. ನಾನು ಮೆಸೇಜ್ ಹೋಗ್ತಿಲ್ಲ ಕೋಡದಲ್ಲ ನೆಟ್ವರ್ಕ್ ಇದ್ದೆ ಏನೋ ಪ್ರಾಬ್ಲಮ್ ಆಗ್ತಾನೆ. ಏನು ಜಾ ಎಂಚಿನ ಗೊತ್ತಾಗ್ತೀನಿ ಮಾರ್ರೆ.